ಹಲೋ ನಮಸ್ತೆ ಕರಾವಳಿ ಕಿಚನ್ ಅಂಡ್ ಬ್ಲಾಗ್ ಯೂಟ್ಯೂಬ್ ಚಾನಲ್ಗೆ ಮಾತಿರ್ಲ ಸ್ವಾಗತ ಎಂಕುಲಿನಿ ದೂರ ಬೈದ ಬಡ್ಡ ಮಸ್ತ್ ವರ್ಷ ನೀಡೆ ಬರಂದೆ ಅಂಜಾದ ಫೈನಲಿ ಬಾಲೆಗ್ಲ ರಜೆ ಇತ್ತಂಡೆ ఒక ಅಜ್ಜನ ಕಾರ್ಯ ಪೂರ ಆದ ಅವಳು ಒಂಜಿ ದಿನ ಕುಲ್ತು ಬೊಕ್ಕ ಎಂಗುಲು ಸೀದಾ ಅಕ್ಕನಡೆ ಬತ್ತ ಅಕ್ಕನಡೆ ಬರ್ರೆ ಮಸ್ತ್ ಖುಷಿದೆ ಬಣ್ಣ ಇಡೆ ಬೈದಿನೇ ಜಂಗುಲು ಮಸ್ತ್ ವರ್ಷ ಅಂಡೆ ಅಂಚಾದ ಫೈನಲ್ ಆದ ಇನಿ ಬತ್ತ ಅಮ್ಮ ಬೈದೇರು ಎಗ್ದಿ ಬೈದಲು ಎನ್ನ ಮಗೆ ಬೈದೆ ಮಗಳು ಉಲ್ಲೇರು ಮುಲ್ಪ ನೇ ನನ್ನ ಜೋಕಲಿಗೆ ರಡ್ಡು ಜನ ಗಲಾಟೆ ಹಾಕು ನನ್ನ ರಡ್ಡು ಜೋಕುಲು ಬರ್ರಿಲ್ಲ ಅಲ್ಲ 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 ಲಕ್ ಲಕ್ ಚಿಂಟು ಏನ ಜೋಕಲಿ ಒಂಜಿ ಎಪ್ಪುನು ನನ್ನ ರಡ್ಡು ಜೋಕುಲು ಬರ್ರಿಲ್ಲ ಮುಳಿತೆ ಸತ್ಯ ಗಲಾಟೆ ಗ್ಯಾರಂಟಿನಿ ಜೋಕುಲ ಜೋಕುಲ ಏನು ಅಕ್ಕ ಏನು ಅಲ್ತಂದುಲ್ಲ ಅಲ್ತುಕ ಅಮ್ಮ ಹಾಯ್ ರಮ್ಯಾ ಅಕ್ಕ ಅಕ್ಕ ಖುಷಿ ಆಂಡದ ಎಂಗ್ಳು ಬತ್ತಿನ ಖುಷಿ ಆಂಡ ಬಾವಾಗ್ಲ ಬೊಕ್ಕ ಪಾಪ ಎಂಕ್ಲ ಇಡೆಗೆ ಇತ್ತ ಎಂಕ್ಲು ಮನೇಲಿ ಹಿಡ್ದು ಪೀಸ್ ರೋಡ್ ಮುಟ್ಟ ಬಸ್ಡ್ ಬತ್ತ ಐಡ್ ಬೊಕ್ಕ ಅಣ್ಣೆತ್ತೀರು ಅಣ್ಣೆಲ್ಲ ಮೆಗ್ದಿಲೆತ್ತೀರು ಹಂಚ ಆಕಲು ನಂಗೆ ಗಾಡಿ ಡಿಡ ಬಿಟ್ಟ ಬತ್ತೀರು ಆಕಲು ಚಾಪುರ ಪರ್ದು ಪೋಯಿರು ಒಣಸುಣ್ಣು ಪೂಜೆ ಬಂಡೇರು ಪೂಜೆ ಇತ್ತಂಗೆ ಆಕಲಿಗೆ ಅಂಚ ಪೋಯಿರು ಆಕಲು ಅಂಚ ಎಂಗ್ಲೆಗೆ ಬಯ್ಯ ಬರ್ಪಿನ ಆಕಲು ಎಂಗುಲು ಕಾಂಡೆನೆ ಬತ್ತ ಆಕಲು ಇತ್ತೇನೆ ರಾತ್ರ ಅಂಚಾದ ಏನು ಮಲ್ದ ಒಣಸುಗಿದಕ್ಕ ಒಣಸುಗು ಮೀನು ಬಂಗುಡೆ ಬಂಗುಡೆ ಗಸಿಯಾ ಬಂಗುಡೆ ಗಸಿ ಮಲ್ದಲ್ಗೆ ತು ಅಕ್ಕನ ಬಂಗುಡದ ಗಸಿ ರೆಡಿ ಆತಂಡೆ ಸ್ವಲ್ಪ ಬೂತಾಯಿ ಫ್ರೈಕ್ ದೀತಲು ಜೋಕುಲು ಶಾಲೆದು ಬರೋಡ ಹತ್ರ ಜೋಕುಲು ಶಾಲೆ ಬತ್ತಿ ಬೊಕ್ಕ ಒಣಸು ಮಲ್ಪನ ಎಂಗ್ಲು ಅಕ್ಕನಕ್ಲ ಇಲ್ಲಿ ಏನು ಮಲ್ಪವೆ ಹೋಮ್ ಟೂರ್ ಮಲ್ಪವೇನೆ ಮಸ್ತ್ ತೋಟದ ನಡುಟು ಇಲ್ಲುಂಡು ಅಂಚ ಅದು ಖುಷಿ ತಂಪಾಪುಡು ಮುಲ್ಕುಲ್ಲಾರೆ ಅಂಚದ ಅಮ್ಮ ಇಲ್ಕೊಂದುಲ್ಲೇರು ಹೆಂಚಿನ ನಿಲ್ಕು ನೀರು ಹೆಂಚಿನಲ್ಲಿ ನಿಲ್ಕು ನೀರು ಹಾಂ ಅಂಚಾನಿಕ್ಲೆಗ್ ಜೋಕುಲು ಬತ್ತಿ ಹೋಗ ತಿಕ್ವೇನ ಅಂಡಿ ಶಾಲೆ ಶಾಲೆ ಅಂಡ ಹಾಯ್ ಅಂಡಿ ಶಾಲೆ ಶಾಲೆ ಅಂಡ ಬಾವ ಹಾಯ್ ಬಲ್ಲಿ ಬಾವೆನ್ನ ಬಾವೆ ಎನ್ನ ಅಕ್ಕನ ಜೋಕ್ಲಿಗೆ ಆಂಟಿನ ಜೋಕ್ಲಿಂದ ಮಸ್ತ್ ಖುಷಿ ಆಂಡ್ ನಾನೈತೆ ಆಕಳು ಬತ್ತೇರು ನಾನು ಮೀನು ಕಾಯ್ತದ್ದು ಉನ್ಪಿನಿ ಆಕಳು ಜೋಕ್ಲು ಆಲ್ರೆಡಿ ಶಾಲೆ ಒಣಸ್ಕೊಂತ ಬೈದೇರು ಅಂಚ ಆಕಳು ಮೀನು ಮಾತ್ರ ತಿಂದೇರು ಹೆಂಗ್ಲ ನಾ ಒಣಸ್ ಮಲ್ಪನು ಅಕ್ಕ ಮೀನು ಫ್ರೈ ಮಲ್ತದಲ್ಲ ಒಣಸಕ್ಕೆ ಬಂಗುಡದ ಗಸಿ ಇತ್ತನ ಬೊಕ್ಕ ಬೂತಾಯಿ ಫ್ರೈ ಒಣಸ್ ಮಲ್ಪನು ಈ ಬ್ಲಾಗ್ನ ಬೈಡ್ದೋಕ ಕಂಟಿನ್ಯೂ ಮಲ್ಪೆ ಒಂಚೂರು ರೆಸ್ಟ್ ಮಲ್ಪಡು ಒಣಸಾದು ಅಣ್ಣ ಕಾಣೆ ಬೈದಿನ ತೆಂಚ ಸೊ ಫುಲ್ಲು ಟಯರ್ಡ್ ಆತನು ಅದಕ್ಕೋಸ್ಕರ ರೆಸ್ಟ್ ಮಲ್ತದೆ ಅನ್ನಿಕ್ಲಿಗೆ ಬೈಯಕ್ಕೆ ತಿಕ್ವೆ ಈ ಪೆತ್ತ ಅಕ್ಕನಾಗಲ್ಲ ಅಕ್ಕಗೆ ಬೈಯಾಗ ಪೇರು ಬರ್ಪುನ ಒಂಜಿ ಪೇಲೆಂಡು ಒಂದು ಇಲ್ಲು ತೋಜುನತಿ ಒಂದು ತಿರ್ತು
ಭಾವನಕ್ಲ ನಿಲ್ಲು ದುಂಬುದೇ ಇಲ್ಲ ಐನ್ ಜರ್ಪಂದೆ ಅಂಚನೆ ಉಂಡು ಅಪ್ಪ ಮಿತ್ತಿಲು ಕಟ್ಟಿದ್ದಾರೆ ದಾಲ ಪೂರ ಬಜ್ಜೆ ಪೂರ ಪಾಡ್ರೆ ಆಪುನು ಉಲ್ಲೈ ಸ್ಟಾಕ್ ಮಲ್ತಿಯರ್ ಆಪುನು ಬಂದು ಆಕುಲು ಜರ್ತೀಜೆರ್ ಐನ್ ಕಾಣೆ ಬಯ್ಯ ಪೇರನ ಅಕ್ಕನಕ್ಲು ಡಿಪ್ಪೋಗರ್ ಪೇರು ಅಂಚದಿತ್ತೆ ಪೇರು ಬೊರಿಯೊಂದುಲ್ಲಾಲು 3 ಲೀಟರ್ ತಿಕ್ಕುಂಡು ಬಯ್ಯಾಗ ಪೇರು ಬೊರ್ದಾದ್ ಚಾ ರೆಡಿ ಮಲ್ತಾಲು ಅದಕ್ಕೆ ಮುಲ್ಪ ಅಡ್ಡೆ ಬೇಯರೆ ದೀತಲ್ಲ ಸೇಮದ ಅಡ್ಡಿಯಾಗ ಅಂಚ ಆಯ್ತು ಅವೇನು ಒತ್ತೋಡು ಮಧ್ಯಾಹ್ನದನೆ ಯಾವ ನುಪ್ಪುಲ ಗಸಿಲ ಉಂಡತೆ ಯಾವ ಪುನಾಗ ಕೇಂಡಿಜೇರು ಅಡ್ಡೆಗೆ ಅರಿಬಾರ್ದಲು ಬಾವೆ ಕೋರಿ ಕಂಡ್ರೆ ಪೇಂಟೆ ಓದ್ತೇರು ಅಂಚದ ಇದು ಮುಲ್ಪ ಐತೆ ಅಡ್ಡೆ ಒತ್ತೊಂದುಲ್ಲ ಬಾವೆ ಪೇಂಟೆಡ್ ಬಂದಾಗ ಕೋರ್ದೊಟ್ಟಿಗೆ ಐಸ್ ಕ್ರೀಮ್ಲ ಅಂತೀರು ಅಂಚದ ಮಾತೆಲ್ಲ ಕುಲೊಂದು ಐಸ್ ಕ್ರೀಮ್ ತಿನ್ನೊಂದುಲ್ಲ ಒಂಜಿ ಕೆಜಿ ಬಾಯ್ಲರ್ ಕೋರಿ ಬೊಕ್ಕ 2 kg ಟೈಸನ್ ಕೋರಿ ಕಂತೇರು ಸುಕ್ಕ ಮಲ್ತೊಂದಿಲ್ಲ ಪೊಡಿ ಪೂರ ಅಕ್ಕ ಮಲ್ತೊಂದು ಅದ ಫ್ಲೋಯಿಂಗ್ ದಿಕ್ಕುಂದೆ ಅಂಜೆ ಅಂಜೆ ಕೋರಿದ ಸುಕ್ಕ ಮಲ್ತೊಂದಿಲ್ಲ ಸಾಮಾನು ಪೂರ ಅಕ್ಕ ಕೊತ್ತಲ್ಲ ಜಸ್ಟ್ ಏನು ಫ್ರೈ ಮಾತ್ರ ಮಲ್ತೊಂದು ಕೋರಿ ಸಾರು ಮುಲ್ಪ ಕೋರಿ ಸಾರು ಮಲ್ತೊಂದುಲ್ಲ ಅಕ್ಕ ಐಕೆ ಸಾಮಾನು ಬತ್ತೊಂದುಲ್ಲ ಕೋರಿ ಸುಕ್ಕದು ಆಲ್ರೆಡಿ ಮಸಾಲೆ ಕಡೆದು ಗ್ರೀನ್ ಮಲ್ತು ರೆಡಿ ಮಲ್ತು ಇತ್ತಲ್ಲ ನಾನು ಮುಲ್ಪ ಜಸ್ಟ್ ಮಲ್ಪುರು ಮಾತ್ರ ಅವೇನು ರೆಡಿ ಕೆಜಿ ಕೋರಿ ಬಾಡ್ಗ ಟೈಸನ್ ಕೋರಿ ಕಂಡಿನಿ ಕೋರಿ ಬೇರ್ದಿದ್ದು ಒಂತೆ ಬಾಜನ ಇತ್ತು ನಂಚ ಒಂಚೂರು ತೆಗೆದು ಪಾಡ್ಯಾನು
ಮುಲ್ಪ ಕೋರಿಲ ಬೇಯ್ತದ ರೆಡಿ ಆಂಡ್ ನಾನು ಈಗ ಮಸಾಲೆ ಪಾಡ್ಗ ಕೋರಿ ಬೇಯ್ದಂಡ ನನ್ನ ಮಾತೆರ್ಲ ಮೀದು ಬೊಕ್ಕ ಒಣಸ್ ಮಲ್ಪುನು ಮಸ್ತ್ ಟಯರ್ಡ್ ಆತ ನೀನು ಬತ್ತದ್ಲ ಅಂಚ ಬೇಗ ಜಿಪ್ಪುನು ಅಕ್ಕ ಒಣಸಗೆ ರೆಡಿ ಮಲ್ತೊಂದುಲ್ಲ ಆ ಸೇಮದಡ್ಡೆ ಕೋರಿ ಸಾರು ಬೊಕ್ಕ ಸುಕ್ಕ ಇಲ್ಲದ ವ್ಲಾಗ್ಡ್ ಅಕ್ಕನ ಹೋಮ್ ಟೂರ್ ಪಾಡೊಂದುಲ್ಲ ಖಂಡಿತ ಮಿಸ್ ಮಲ್ಪುರ್ಚಿ ತೂಲೆ ಪಣಂದು ಈ ವ್ಲಾಗ್ನ ಇಡೀ ಎಂಡ್ ಮಲ್ತೊಂದುಲ್ಲ ಬಾಯ್.